ಮಾತೆರೆಗಿಲ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು. ಇನಿ ಯುಗಾದಿ ಸೊ ಇಲ್ಲಡೆ ಇಪ್ಪುನ ಐಟಮನ್ನು ಯೂಸ್ ಮಲ್ತದು ಎಂಚ ಒಂಜಿ ಯುಗಾದಿಗೆ ಚೀಪೆ ಮಲ್ಪೊಡ್ಗಿ ಇಲ್ಲಡೆ. ಸೊ ಪಾಯಸ ಕೀರ್ ಎಂಚ ಮಲ್ಪುನ್ ಪಂಡದು ತೂಕ ಯೂಶ್ವಲಿ ಕಡಲೆಬೇಳೆದ ಪಾಯಸ ಮಲ್ಪುನು, ಬಟ್ ಇನಿ ದಾಲ ಐಟಮ್ಸ್ ರೆಡಿ ಇಜ್ಜಿ ಕಡಲೆಬೇಳೆದ ಪಾಯಸಗೆ. ಸೊ ಕೀರ್ ಮಲ್ತೊಂದುಲೆ ಇಲ್ಲಡೆ ಇಪ್ಪುನ ಕೆಲವು ಐಟಮನ್ನು ಯೂಸ್ ಮಲ್ತದ್ದು ಎಂಚ ಜಟ್ಪಟ ಅದು ಕೀರನ್ನು ರೆಡಿ ಮಲ್ಪುನ್ ಪಂಡದು ಯಾನಿಕಲೆಗೆ ತೋಜಪಾವೆ. ಸೊ ಒಂದು ಪೂರ ಐಟಮ್ಸ್ ಅವು ನಮಕ್ ಬೋಡುಪ್ಪುನ ಯಾನು ಒಂಜಿ ಕಪ್ ಶುಗರ್ಗೆ ತೊಂದೆ, ಒಂಜಿ ಕಪ್ ಸೇವ್ಗೆ ತೊಂದೆ, ಒಂದು ರೆಡ್ ಸೇಮ್ ಮೆಜರ್ಮೆಂಟ್ ಉಪ್ಪೊಡು. ಆಡ್ಬೇಕ ನಮಕ್ ನೀರು ಪಾಡ್ರೆಗುಂಡು ನೀರು ಏತ್ ಪಾಡೋಡು ಪಂಡ ಒಂದು ಬಾಯ್ಲ್ ಮಲ್ಪೆರೆಗ್ ಒಂದೇನು ಬಾಯ್ಲ್ ಮಲ್ಪೆರೆಗ್ ನೀರಿಡು ಬಾಯ್ಲ್ ಮಲ್ಪೊಡು. ಸೊ ಒಂದು ಕಪ್ದಾತೆ ನೀರು ಫಾರ್ ಎಕ್ಸಾಂಪಲ್ ಇತ್ತೆ ಏನು ಒಂಜಿ ಕಪ್ಗೆ ಸೇವ್ಗೆ ತೊಂಡೆಡ 4 ಕಪ್ ಸೇಮ್ ಕಪ್ ವಾಟರ್ ಏನು ಬಾಯ್ಲ್ ಮಲ್ಪೆರೆಗುಂಡು. ಆಯ್ಬಕ್ಕ ಪೇರ್ ಪಾಡ್ರೆಗುಂಡು ಪೇರು ಸೇಮ್ ಒಂದೇ ಕಪ್ಪಡು 4 ಕಪ್ ಪೇರ್ ಪಾಡೋಡು. ಒಂದು ಜಸ್ಟ್ ಒಂದು 3-4 ಜನ ಕಾಪುಂಡು. ಆಡ್ಬೇಕ ಗೀ ಒಂತೆ ಬೋಡು, ಒಂತೆ ಕ್ಯಾಶ್ಯೂ ಬೋಡು, ಒಂತೆ ದ್ರಾಕ್ಷಿ ಬೋಡು. ಆಡ್ಬೇಕ ಒಂತೆ ಏಲಕ್ಕಿಂದೆ ತೊಂದೆ, ಏಲಕ್ಕಿನ ಲಾಸ್ಟಿಗೆ ಕ್ರಷ್ ಮಲ್ತದು ಪಾಡೋಡು. ಏಲಕ್ಕಿನ ಏಪಲ ಕ್ರಷ್ ಮನ್ಪನಗ ಶುಗರ್ ದೊಟ್ಟು ಕ್ರಷ್ ಮಲ್ತದು ಲಾಸ್ಟಿಗೆ ಪಾಡ್ರೆಗುಪ್ಪುಣು ಒಂದೊಂಜಿ ಬಾಜನ ಅಂಚೆನೆ ನಮ್ಮ ಒಂದು ಪೂರ ಐಟಮ್ಸ್ಗೆ ತೊನ್ನಗನೆ ಸಾಬಕ್ಕಿನ್ಲ ಸೈಡ್ ಒಂಜಿ ಕ್ಲೀನ್ ಮಲ್ತದು ಒಂತೆ ಒಂಜಿ ಹಿಡಿತಾತ್ಗೆ ತೊಂದು ನಮ್ಮ ನೀರಿಡು ಒಂಜಿ ಅರ್ಧ ಗಂಟೆ 20 ನಿಮಿಷ ಸೋಕ್ ಮಲ್ತದು ಇವೋಡು. ಅವಾಗ ಅವು ಸಾಫ್ಟ್ ಆಪುಂಡು. ಒಂದು ಬೊಕ್ಕ ನಮಕ್ ಕುಕ್ ಮಲ್ಪನಾಗ ಯೂಸ್ ಮನ್ಪೆರೆಗೊಂಡು. ಸೊ ಇತ್ತೆ ಯಾನಿಕ್ಲಿಕ್ಕೆ ತೋಚ್ಪಾವೆ ಎಂಚ ಕೀರ್ ಮಲ್ಪುನ್ ಪಂಡದು ಸಿಂಪಲ್ ಅದು. ಫಸ್ಟ್ಗೆ ಚೂರು ಗೀ ಪಾಡೋಡು. ನಮಕ್ ಡ್ರೈ ಫ್ರೂಟ್ಸ್ ಜಾಸ್ತಿ ಡ್ರೈ ಫ್ರೂಟ್ಸ್ ಇತ್ತನ ನಿಗಲ್ ಪಾಡೋಲಿ ಕಲರ್ಗೆ ಬೋರ್ಡ ನಿಗಲ್ ಕೇಸರ್ ಅಂಚ ಮಾತ ಪಾಡೋಲಿ. ಬಟ್ ಯಾನ್ ಇಲ್ಲಡಿಪ್ಪು ನನ್ನ ಐಟಮ್ ಜಟ್ಪಟ ಅದೊಂಜಿ ರೆಸಿಪಿ ಮಲ್ತೊಂದುಲ್ಲೆ. ಸೊ ಸ್ಟಾರ್ಟಿಂಗ್ ನಮ್ಮ ಅಂತ ಗೀ ಪಾಡೋಡು. ಗೀ ಜಸ್ಟ್ ಒಂದು ಫ್ರೈ ಮನ್ಪೆರೆಗ್ ಶುರುಕು ಕ್ಯಾಶ್ಯೂ ಪಾಡೋಡು. ಜಸ್ಟ್ ಗೋಲ್ಡನ್ ಬ್ರೌನ್ ಕಲರ್ ಬರೋಡು ಅವು. ನಿಕೋಲ್ ಬಾದಾಮ್ಲ ಪಾಡೋಲಿ, ಪಿಸ್ತಾ ಪಾಡೋಲಿ, ಏನೆಲ್ಲ ಪಾಡೋಲಿ. ಬಟ್ ಎಂಕ್ ಒಂದು ಫಾಸ್ಟ್ ಆವಡು ರಪ್ಪ ಆವಡು. ಸೊ ಏನು ಖಾಲಿ ಕ್ಯಾಶ್ಯೂ ಬೊಕ್ಕ ದ್ರಾಕ್ಷಿ ಮಾತ್ರ ಯೂಸ್ ಮಾಡ್ತಂದುಲ್ಲೆ. ಆ್ಯಕ್ಚುಲಿ ಎಂಕ್ ಕಡಲೆಬೇಳೆದ ಪಾಯಸ ಆತ ಇಷ್ಟತ್ತು ಬೊಕ ಜೋಕುಲ್ಲ ಇಜ್ಜೇರಿ ನೀ ತಿನ್ರೆಗ್. ಸೊ ಎಂಕ್ ಬೊಕ ಒಂಜಿ 2 ಜನ ಕಾಪಿನತ್ ಕೀರ್ ಮಲ್ತೊಂದುಪ್ಪು ನಾನು. ಓ ಫುಡ್ ಅಲ್ಲ ನಮ್ಮ ವೇಸ್ಟ್ ಮನ್ಪರೆ ಬಲ್ಲಿಯತೆ. ಸೊ ಜಸ್ಟ್ ಒಂಚೂರು ಗೋಲ್ಡನ್ ಬ್ರೌನ್ ಕಲರ್ ಬರಡು. ಚೂರು ಕಲರ್ ಚೇಂಜ್ ಆಂಡೆ ಯಾವು ಇಜ್ಜಿದವು ಕೈಪೆ ಹಾಪುಂಡು ಬೊಕ. ಎಸ್ ಇಂಕೆ ಯಾವು ಒಂದಕ್ಕೆ ದ್ರಾಕ್ಷಿ ಪಾಡೋಡು ನಮ್ಮ. ಅವಳ ಜಾಸ್ತಿ ಬುರ್ದಿವೇರೆ ಬಲ್ಲಿ ಜಸ್ಟ್ ಚೂರು ಬಬಲ್ಸ್ ಲೆಕ್ಕ ಹಾಪುಂಡವು ಮತ್ತು ಕೂಡಲೇ ಕಲಿಯೋಡು. ಯಾವು ಮಿಲಾಂಡ್ ಒಂಚೂರು ಗೀ ಕಮ್ಮಿ ಆಂಡ ಒಂಚೂರು ಗೀ ಪಾಡೋಡು. ಬೊಕ್ಕ
ಆಲ್ರೆಡಿ ಒಂದು ರೋಸ್ಟೆಡ್ ಜಸ್ಟ್ ಏನು ಫ್ಲೇವರ್ ಬರೋಡು ಪಂಡದ್ದು ಗೀತ ಒಟ್ಟಿಗೆ ಮಿಕ್ಸ್ ಮಾಡ್ತಂದುಲ್ಲೆ. ಒಂದು ಆಲ್ರೆಡಿ ರೋಸ್ಟೆಡ್ ಜಸ್ಟ್ ಫ್ಲೇವರ್ಗೋಸ್ಕರ ಯಾವ ಒಂದೇ ಬೌಲ್ಡ್ ಎಸ್ ಒಂದೇ ಬೌಲ್ಡು 4 ಕಪ್ ವಾಟರ್ ಪಾಡ್ದು ಬಾಯ್ಲ್ ಮಾಡ್ಕೊಡು. ರೆಡ್ ಮುಂಜಿ 4 ಸೊ ಒಂದು ಬಾಯ್ಲ್ ಆವಡು ಅಂತೆ. ಒಂದೇ ಒಂಜಿ ಸೀಕ್ರೆಟ್ ದಾದ ಪಂಡ ನಮ್ಮ ಬಾಯ್ಲ್ ಮಲ್ತಿನ ನೀರನ್ನು ಗೆಪ್ಪೊಡು ಗೆತ್ತದು ಅವು ಸೇವು ಬಾಯ್ಲ್ ಆದ ಉಪ್ಪುಂಡತೆ ಐಕ್ ನಮ್ಮ ಕೋಲ್ಡ್ ನೀರು ಪಾಡೋಡು. ಕೋಲ್ಡ್ ಪಂಡ ವಾರ್ಮ್ ವಾಟರ್ ಹಾಪುಂಡು ಅವು ಪಾಡ್ದು ಅಂತೆ ಅವೇನು ಬಿಡೋಡು. ಆಯ್ಡ್ ಬಕ್ಕ ನಮ್ಮ ಕುಕ್ಕಿಂಗನ್ನು ಕಂಟಿನ್ಯೂ ಮಲ್ಪೋಡು. ಅವೇನು ಪನ್ಪೆ ಇಂಚ ಅಂದ ನೆಕ್ಸ್ಟ್ ಒಂದು ಬಾಯ್ಲ್ ಆಯ್ಬಕ್ಕ ಪನ್ಪೆ. ಎಸ್ ಇತ್ತೆ ನಿಖಲ್ ತೂಲಿ ಒಂದು ಬಾಯ್ಲ್ ಅವನು ಬರೋನುಂಡು. ಚೂರು ಬಾಯ್ಲ್ ಆಯ್ರೆ ಗುಂಡವು ಆವಾಡ ಎಸ್ ಒಂದು ಬಾಯ್ಲ್ ಆತಂಡು ಇತ್ತೆ ಒಂದು ನೀರನ್ನು ನೆಟ್ಟೆ ಹಿಡ್ದು ಸಪ್ರೇಟ್ ಮನ್ಪೋಡು. ಅವು ಸ್ಟಾರ್ಚ್ ಒರಿಯರಿಗೆ ಬಲ್ಲಿ ಸ್ಟಾರ್ಚ್ ಒರಿಂದ ಅವು ಗಟ್ಟಿ ಹಾಕಿ ಸೊ ಇತ್ತೆ ಸಪ್ರೇಟ್ ಮನ್ಪೋಡು. ಇಂಚ ಗೆಪ್ಪೊಡು ಆಯ್ಡ್ ಪಕ್ಕ ನಾರ್ಮಲ್ ನೀರು ಪಾಡ್ದಿ ಕೊಡೋಣ. ಚಪ್ಪೆ ನೀರಿಗೆ ಪಾಡ್ದಿ ಓಡು. ನಾನು ಚಪ್ಪೆ ನೀರು ಪಾಡ್ದು ದೀತೆ ಇತ್ತೆ ನಮ್ಮ ನೆಕ್ಸ್ಟ್ ಪೇರನ್ನು ಬೆಚ್ಚಾಲ್ ಪೆರೆಗೊಂಡು ಸೇವು ಗೆತ್ತೊಂದಿನ ಬೌಲುಡೆ 4 ಕಪ್ ಪೇರು ಗೆತ್ತೋ ನೋಡಿ ಸರ್ ಫಸ್ಟಿಗೆ. ಓಕೆ ರಡ್ಡಾಂಡು
ಮೂಜಿ ಆಂಡ್ ನಾಲಾಂಡ್ ಮತ್ತೆ ಒಂದು ಕೂಡ ಗ್ಯಾಸ್ ಆನ್ ಮಾಡ್ಬೋದು. ಒಂದು ಬಾಯ್ಲ್ ಆವೇಲೆ ಬಿಡೋಡು. ಆ್ಯಡ್ ಬೊಕ್ಕ ನಮ್ಮ ಅವು ಚೂರು ಬೆಚ್ಚ ಒಂದು ಬಂದಾಗ ಒಂದು ಸಾಬಕ್ಕಿ ಪಾಡ್ದು ಬಾಯ್ಲ್ ಮಲ್ಪೆರೆ ಉಂಡು. ಎಸ್ ಚೂರು ಬೆಚ್ಚ ಒಂದು ಬರಡು ಆ್ಯಡ್ ಬೊಕ್ಕ ನಮ್ಮ ಸಾಬಕ್ಕಿ ನೀರಿಗೆ ಇದೇನು ನೀರು ದೀತಜಿ ನೀರಿನ ಪೂರ ಏನು ಗೇದೆ ನೆಟ್ಟಿಡ್ದು ಸೊ ಸಾಫ್ಟ್ ಆತ ನೆಡ್ಡೆ ಇತ್ತು ಒಂದು ಬಾಯ್ಲ್ ಆವೋಡು ಐತೊಟ್ಟಿಗೆ ಆ್ಯಡ್ ಬೊಕ್ಕ ನಮ್ಮ ಬಾಯ್ಲ್ ಮಲ್ತಿತ್ತಿನ ಸೇವನ್ ಪಾಡ್ರೆಗುಂಡು ಬೊಕ್ಕ ಒಟ್ಟಿಗೆ ಬಾಯ್ಲ್ ಮಲ್ಪೋಡು ಅವು ಬಾಯ್ಲ್ ಆವೊಂದು ಬನ್ನಗ ಶುಗರ್ ಪಾಡೋಡು ಆ್ಯಡ್ ಬೊಕ್ಕ ಶುಗರ್ ಪಾಡಿ ಬೊಕ್ಕ ನಮಕ್ ಗೆತ್ತಿತ್ತಿನ ಬೀಜ ದ್ರಾಕ್ಷಿ ಕ್ಯಾಶ್ಯೂ ಬೊಕ್ಕ ದ್ರಾಕ್ಷಿನ ನಮಕ್ ಸೇರ್ಪೋಡು ಬೊಕ್ಕ ಗೀ ಪಾಡೋಡು ಆತೆ. ಸೊ ಇತ್ತನ್ನಿ ಕ್ಲಿಕ್ ತೋಚ್ಪಾವೆ ಎಂಚ ಒಂದು ಪಾಡ್ ಏಪ ಪಾಡೋಡ ಚಾಪೋಡು ಸಾಬಕ್ಕಿ ಪಾಡಿ ಬೊಕ್ಕ ನಮ್ಮ ಸ್ಪೂನ್ ಇಂಚ ಪಾಲ್ತೊಂದೆ ಪೋಡು ಜಿಡವು ಅಡೇಗೆ ಬಾಜನಾಗ ಸ್ಟಿಕ್ ಹಾಪೋಡು ಅದಕ್ಕೋಸ್ಕರ. ಸಾಬಕ್ಕಿ ಎಡ್ಡೆ ಬಾಯ್ಲ್ ಆತಂದು ತುಲೆ ಎಡ್ಡೆ ಬಾಯ್ಲ್ ಆತಂದು ಸಾಬಕ್ಕಿ ಈಗ ಸ್ಕಿಪ್ಲ ಮಲ್ಪೋಲಿ ಬೊಡ್ಚಿದ ಎಂಕ್ ಇಷ್ಟ ಸೊ ನಾನು ಸಾಬಕ್ಕಿಲ ಪಾಡುವೆ. ಇತ್ತೆ ನಮ್ಮ ನೀರಿಡು ಪಾಡ್ದಿದ್ದಿನ ಅಂಚಿತ್ತಿನ ಬಾಯ್ಲ್ ಮಲ್ದಿನ ಸೇವನು ಪಾಡು. ಇತ್ತೇನೆ ಶುಗರ್ ಯಾನಿಗೆ ಫಸ್ಟಿಗೆ ಬಂತೆ ಹೂ ಕಪ್ಪಡು ನಿಗಲು ಸೇವ್ಗೆ ತೊಂದರೆ ಅವೇ ಒಂಜಿ ಕಪ್ಪಡು ಒಂಜಿ ಬೌಲ್ ಶುಗರ್ ಮಾಡೋದು. ಆಲ್ರೆಡಿ ಬಾಯ್ಲ್ ಆತಲ್ಲಿ ಪೇರು ಒಂಜಿ ಬಾಯ್ಲ್ ಆಂಡ ಮುಖ ನಮ್ಮ ಕ್ಯಾಶ್ಯೂ ಪಾಡೋಲಿ ಬಾಯ್ಲ್ ಆವಡು. ಬಾಯ್ಲ್ ಆಪಿ ಲೆಕ್ಕನೆ ನಮ್ಮ ಒಂದು ಜಸ್ಟ್ ಕ್ರಷ್ ಮಾಡ್ಗ ಏಲಕ್ಕಿಲ ಸಕ್ಕರೆ ರೀತಿ ಯಾವು ಕೈ ಪಾಡೊಂದು ಎಪ್ಪೋಡು ಸ್ಪೂನನ್ನು ಪಾಡೊಂದು ಎಪ್ಪೋಡು ಚಮಚ ನಿಕ್ಲ ಆಲ್ರೆಡಿ ಸ್ಟಾರ್ಚ್ ಪಂಡ ಬಾಯ್ಲ್ ಸೇವ್ ಬಾಯ್ಲ್ ಮಲ್ದಿನ ವಾಟರ್ಗೆ ಸ್ಟಾರ್ಚ್ ಪಂಪ ಅವೆ ನಿಗಲು ಆಲ್ರೆಡಿ ಸಪರೇಟ್ ಮಲ್ದಾರ ಅಂಚಾದ ಒಂದು ನಿಗರೆ ಪಾಯಸ ಏತು ಕೊಡ್ತು ದಿಯದಲ್ಲ ದಪ್ಪ ಆಪುಜಿ ನಿಗಲು ಎಕ್ಕಡೆನೆ ಅವು ಸೇವ್ ಬಾಯ್ಲ್ ಮಲ್ದಿನ ವಾಟರ್ ಪಂಡ ಅವು ಸ್ಟಾರ್ಚ್ ಉಪ್ಪುನೈಟ್ ಅವೇನು ಸಪರೇಟ್ ಮಲ್ದಾರ ಅವು ಬೊಕ್ಕ ಈಗ ಕೋಲ್ಡ್ ನೀರು ಇಜಿದ ನಾರ್ಮಲ್ ವಾಟರ್ ಪಾಡ್ದದ್ದು ದೀತಾರ ಅಂಚಾದ ನಿಗರೆಗ್ ಕೀರು ದಪ್ಪ ಬರ್ಬುಜಿ ಇತ್ತೆ ಒಂದು ಪಾಡೋಲಿ ಬೀಜಲ ದ್ರಾಕ್ಷಿಲ ಐತೊಟ್ಟಿಗೂ ಅಂತೆ ಗೀ ಸೊ ಟೋಟಲ್ ನಮ್ಮ 4 ಸ್ಪೂನ್ ಗೀಗೆ ತೊಂದ ಫಸ್ಟ್ 2 ಸ್ಪೂನ್ ಎಕ್ಕಡೆ ಯೂಸ್ ಮಾಡಿದೆ ನಾನು ಮೊಕ್ಕದ 2 ಸ್ಪೂನು ಇತ್ತೆ ಯೂಸ್ ಮಾಡಿದೆ ಸೊ ಜಾಸ್ತಿ ಇಲ್ಲ ಪಾಡೋಲಿ ನಿಗಲ್ನ ಟೇಸ್ಟ್ಗೆ ಅನುಸಾರವಾದ ಜಾಸ್ತಿ ಇಲ್ಲ ಪಾಡೋಲಿ. ಬೊಕ ನಮ್ಮ ಕ್ರಷ್ ಮಂತ ದಿತ್ತಿನಂಚಿತ್ತಿನ ಜಸ್ಟ್ ಶುಗರ್ಲ ಏಲಕ್ಕಿಲ ಪಾಡೋಡು ಶೋಕ್ ಮಲ್ ಮಿಕ್ಸ್ ಮಲ್ಪೋಡು. ಈ ನಮೂನಿ ನಿಗಲು ಖೀರ್
ಮಲ್ತು ಕೊರಿಯಡ ಕೂಡ ಬೋರ್ಡ್ ಪಂದು ಕೇಳುವೆ ನಿಕ್ಕಲೇನೆ ಇಲ್ಲಡು ನೆಕ್ಸ್ಟ್ ಫೆಸ್ಟಿವಲ್ಗೆ ಇಂಚ ಫಾಸ್ಟ್ ಅದು ಕ್ವಿಕ್ ಅದು ಕೀರ್ ಮಲ್ತದ್ದು ನಿಕ್ಕಲೇನೆ ಇಲ್ಲದಾಗಲಿಗೆ ಸರ್ವ್ ಮಲ್ಪಲೆ ಬೊಕ್ಕ ಬಾಯ್ಲಿಂಗ್ ಪಾಯಿಂಟೆಡ್ ಜಸ್ಟ್ ಉಪ್ಪು ಒಂಜಿ ಚೂರು ಉಪ್ಪು ಪಾಡೋಲಿ ಸ್ಕಿಪ್ಲ ಮಲ್ಪೋಲಿ ಬೋರ್ಡ್ ಜಸ್ಟ್ ಪಾಡೋಲಿ ಅವು ಪುಡ ಉಂಡು ಹೆಚ್ಚಾದ ಪೇರು ಅವು ಇಂಚ ಸ್ಪೂನ್ ಪಾಡೋ ನಿತ್ತಿಲಕ್ಕನೆ ಜಸ್ಟ್ ಸ್ಪ್ರಿಂಕಲ್ ಮಲ್ಪಲೆ ಅವು ಸಾಲ್ಟ್ ಪನ್ಪೆರತ ಉಪ್ಪಿಗಿಂತ ರುಚಿ ಬೇರೆ ಇಲ್ಲ ಅಂಚ ಜಸ್ಟ್ ಪಾಡೋಲಿ ಎಸ್ ತೂಪವೇನು ಇತ್ತೇನು ಒಂಜಿ ಸ್ಮಾಲ್ ಕಪ್ ಬೌಲ್ಡ್ ಸೇವು ಅಂಚೆನೆ ನೆಟ್ 4 ಕಪ್ ಮಿಲ್ಕ್ 1 ಕಪ್ ಶುಗರ್ಗೆ ತಂದು 8 ಜನಕ್ಕೆ ಸರ್ವ್ ಮಲ್ಪೆರ ಆಪುಂಡು ತೂಕ ಪರ್ಫೆಕ್ಟ್ ಅದು ರಡ್ ಮೂಜಿ ತುಲೆ ಏತ್ ವಾಟರ್ ಉಂಡು 4 5 ಆಜಿ 7 ಎಡಿಮ ವರಂಬ 10 11 12 ಬೊಕ್ಕ ಮಿಕ್ ಮಾಡ್ಗ 13 14 19 ಟೋಟಲ್ ಸೊ 1 ಸ್ಪೂನುಡು 14 ಸ್ಪೂನ್ ಉಂಡು ಪಂಡ ಒಂದೊಂದು ಜನ 4 ಸ್ಪೂನ್ ತಿಂಡಿಡಲ್ಲ 4 ಜನ ಆರಾಮ್ಸೆ ತಿನ್ನೋಲಿ ಬ್ಯಾಚುಲರ್ಸ್ಗೆ ಆರಾಮ್ಸೆ ನಿಗಲಿ ಇಲ್ಲಡ್ ಮಲ್ತದ್ದು ಫಂಕ್ಷನ್ ದಾಣಿ ಒಂಜಿ ಸ್ವೀಟ್ದ ಐಟಮ್ನು ರೆಡಿ ಮಲ್ಪೋಲಿ ಒಂದಾದಿತ್ತಂಡು ಯುಗಾದಿದ ಸ್ಪೆಷಲ್ ಕೀರ್ ವಿತ್ ಸಾಬಕ್ಕಿ ಅವಳ ನಮ್ಮನ ಇಲ್ಲಡಿತ್ತಿನ ಐಟಮ್ಸ್ ಡೇ ನಮ್ಮ ಮಲ್ಪೋಲಿ ದಾಲ ಬಂಗ ಇಜ್ಜಿ ಒಂಜಿ 15 to 20 ಮಿನಿಟ್ಸ್ ನಿಗಲೊಂದು ರೆಡಿ ಮಲ್ಪೋಲಿ ಎಸ್ ಇಂಚೆನೆ ನನಾತು ಫುಡ್ದ ವ್ಲಾಗ್ ದೊಟ್ಟುಗ್ಲ ಬರ್ಪ ನಮ್ಮ ರಜೆಟ್ ಸೊ ಎನ್ನ ವೀಡಿಯೋಸ್ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಎನ್ನ ತುಡರದ ಬೊಲ್ಪು ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಒಂದು ವೀಡಿಯೋನ ಮಾತೆಗಳಿಗ್ಲ ಶೇರ್ ಮಲ್ಪಲೆ ಯಾನು ನಿಕ್ಲೆ ನಮ್ಮ ಓಕೆದ ಪ್ರಿಯಾಂಕ ಸಂತೋಷ್ ಸೈನಿಂಗ್ ಆಫ್ ಮಾತೆರೆಗ್ಲ ಹ್ಯಾಪಿ ಬಿಸು.